ಅಶೋಕ್ ದಿಲೀಪ್ ಕುಮಾರ್ ಎರಡನೇ ನಂಬರ್ದಲ್ಲಿ ಮಾಣಿ ನಾಗರಾಜ್ ಶೆಟ್ಟನ ನಾರ್ದಮಲ್ಲ ಒಂದೇ ನಂಬರ್ದ ಚಾಂತೆಲ್ ಚೆನ್ನೈ ಕಡೆ ಬಂದಿಪ್ಪನ ಮಾಣಿ ನಾಗರಾಜ್ ಶೆಟ್ಟನ ನಾವೆರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ 11:32 ಕೊಂಡಾನ ಕಿಶೋರ್ ನಾರಾಯಣ ರೈಕುಲ ಜತ್ತಿರ್ಲು 11:32 ಸೂರ್ಯಕುದ್ರು ರಾಜು ವೆಂಕಪ್ಪ ಗೌಡರಿಗಲ ಶ್ರೀ ವಿಘ್ನೇಶ್ವರ ಹೇರಾಜೆ ಮಾಣಿ ನಾಗರಾಜ್ ಶೆಟ್ಟನ ನಾರ್ದಮಲ್ಲ ಎರಡನೇ ನಂಬರ್ದ ಚಾಂತೆರ್ಲು ಮಾಣಿ ನಾಗರಾಜ್ ಶೆಟ್ಟನ ನಾವೆರ್ದ ಮಲ್ಲ ಎರಡನೇ ನಂಬರ್ದರ್ಲು ಮಾಣಿ ಬಿ 12 ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂದಿನ ನಂಬರ್ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬಂದಿಪ್ಪ ಎರ್ಮಾಳ್ ಎ 11:79 ನಾರೆ ನಡಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾಂತೆರ್ಲು ನಾರೆ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ನಾರ್ಯ ನಡಿಗುತ್ತು 11:32 ಪುತ್ತೂರದ 33ನೇ ವರ್ಷದ ಹರಿಯಪ್ಪ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೆರ್ಲು ಕೋಟಿ ಹರಿಯಪ್ಪ ಶೆಟ್ಟನ ಕರೆ ಕಂಬಳ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಂಬಳದ ಗೌರವಾನ್ವಿತ ಗುಣಪಾಲ್ ಕಳಂಬ ಆಗಮನಾತನೆ 11:49 ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನಾಯರ್ದ ಮಲ್ಲ ಚಾಂತೆರ್ಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಕೌಡೂರು ಬೀಡು 12:33 ಪುಣಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕ್ಲೇನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಪುಣಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಕೋಟಿಗಡೆ ಬಂದಿಪ್ಪನ ಪುಷ್ಪವತಿ ಬಾಳಪ್ಪ ಸುವರ್ಣನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ 12:38 ತಿಂಗಳಾಡಿ ಬಾಲಾಯ ತಿಂಗಳಾಡಿದ ಹಾಕಲು ಚೆನ್ನೈ ಕರೆಕ್ಟ್ 11:89 ನಾಯರ್ದ ಮಲ್ಲ ಚಾನ್ಸರ್ಲು ಹೊಸ್ಮಾರ ಸೂರ್ಯಶ್ರೀರತ್ನ ಸದಾಶಿವ ಶೆಟ್ಟರನ ನಾವೆರ್ದ ಮಲ್ಲ ಚಾನ್ಸರು ಚೆನ್ನೈ ಕಡೆ ಬರ್ಪನ 11:65 ಬಾಳಿಕ ಮನೆ ರತ್ನಾಕರ ಶೆಟ್ಟನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳುವಾಯಿ ಕಂಡಿಗೆ ಬಾಲಿಕೆನ ರತ್ನಾಕರ್ ಶೆಟ್ಟರನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಬೆಳುವಾಯಿ ಕಂಡಿಗೆ 11:38 ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸರ್ಲು ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ದ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬಂದಿಪ್ಪನ 11:94 ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಬೋಳದಗುತ್ತು ಬಿ 11:97 ಪೆರ್ಗಾಲು ಬಾಬು ತನೆಯಪ್ಪ ಗೌಡ್ರನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸರ್ಲು ಕಕ್ಕಪದ ಪೆರ್ಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಒಂದನೇ ನಂಬರ್ ನಾಯರ್ದ ಮಲ್ಲ ಚಾನ್ಸರ್ಲು ಪೆರ್ಗಾಲ್ ಎ 11:51 ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದು ಪಡ ಅನಂತಾಡಿ ಎ 12:10 ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರ ನಾಯರ್ದ ಮಲ್ಲ ಚಾನ್ಸರ್ಲು ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಅಂಡ್ರ ನಾವರ್ದ ಮಲ್ಲ ಚಾನ್ಸರ್ಲು ಕೃಷ್ಣಾಪುರ ನಡುಮನೆ 13.30 ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ 12.41 ಬೆಳ್ಳಾರಿ ಕುಂಟೆ ಪಡಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಬೆಳ್ಳಾರೆ ಕುಂಟಿಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳ್ಳಾರೆ ಕುಂಟಿಪುಣಿ ಗೊತ್ತು 12.01 ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಬೆಳ್ಳಿಪಾಡಿ ಕೈಪ
11.91. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಮುಗ್ಗದೈಪಿಲ ಪ್ರಶಾಂತ್ ಬೆಂಕಪ್ಪ ಪೂಜಾರಿ ನಾರದಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮುಗ್ಗದೈಪಿಲ 11.83 11.83 ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ ನಾರದಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಎರ್ಮಾಲ್ ಬಿ 11.19 11 ಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಈ ಮೇಡತ್ಲ ಅಕ್ಲೆಗೆ ಸ್ವಾಗತ ಒಂದೇರಿ. ಬೆಳಪಾಡು ಕೊಡಪಟ್ಟೆ ಸುರೇಶ್ ವಾಸುದೇವಾಚಾರ್ಯನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ವಾಸುದೇವಾಚಾರ್ಯ ನಾರದಮಲ್ಲ ಚಾನ್ಸರ್ಲು ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ 13.12 ಕಟ್ಟಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಕಟ್ಟಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ರಡ ನಂಬರ್ ನಾರದಮಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುಡ ಪೆರಂಗಾಲ್ ಬಿ 11.36 11.3 ಕಿಶೋರ್ ನಾರಾಯಣ್ ರೈಕ್ಲನ ನಾರದಮಲ ವಿಭಾಗದ ಚಾನ್ಸಲರ್ಲು ಕೊಂಡಾಣ ಕಿಶೋರ್ ನಾರಾಯಣ್ ರೇಕಲ್ನ ನಾರದಮಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುಡ ಕೊಂಡಾಣ 11.80 11. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ದ ನಾರದಮಲ ಚಾನ್ಸಲರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ರಡ ನಂಬರ್ ನಾರದಮಲ್ಲ ಚಾನ್ಸರ್ಲು ಅನಂತಾಡಿ ಬಿ 12.23